ಗೈಸ್ ನಮಸ್ಕಾರ ಮಾತೇರೆಗ್ಲ ಎಂಚೊಲ್ಲರ್. Welcome back to Deeksha's vlog. ದಾಗುತ್ತುಂಡೆ ಎಂಕ್ಲು ಇತ್ತೆ ಯಾನ್ಲ ಬುವಿಲ ದೂರ ಪಿದಾಗ್ನಿ ಪಂಡ ಎಂಕುಂಡತೆ ಕುಲೋಂದು ಕೇಕ್ ತಿನ್ಕಂದ ಆಸಂಡವೆ ಯಾದನ ಕುಲೋಂದು ಯಾನ್ ಮಮ್ಮಿಡ ಬರಂತ ಎಂಕ್ ಕೇಕ್ ಬೋಡು, ಕೇಕ್ ಬೋಡು, ಕೇಕ್ ತಿನ್ಕಂದ ಆಸಂಡ್. ಅಂಚಂದೆ ಓಸಿ ಹಾಕಿನಿ, ಕಾಸು ಓಸಿ ಹಾಕಿನಿ. ಮಮ್ಮಿಡ ಓಸಿ ಹಾಕಿದು ಇತ್ತೆ ಕೇಕ್ ಅಂಡ್ರೆ ಪೋಪುನು. ನಮ್ಮ ಬರ್ಡೇ ಪೂರ ಕಟ್ ಪೋತೆ ಕೇಕ್ ಅಂಚಿಂದ ಕೇಕ್. ನೇ ಮೊಕ್ಕಳು ಬೈದೇರು, ಕೋಡೆ ಬೈದಿನಿ ಬುವಿ. ಇನಿ ಬೈಯಡ್ ಟಟಾ ಬಾವಿ ಬಂದು ಪೋಪೇರು ದಾಪಂಡ ಸ್ಕೂಲ್ ಉಂಡತ್ತೆ ಅಲ್ಲ. ಅಂಚ ಇತ್ತೆ ಯಾನ್ಲ ಬುವಿಲ ಕೇಕ್ ಅಂಡ್ರೆ ಪೋಪುನ ಅದ. ಬುವಿ ಹೋಗದ ಕುಲೊಂದು ಆಲ ಬೇಲೆ ಜೊತೆ ನಿಂಗು ನೆನಪಾಪು ತಿನ್ಪಿನ ಕೇಕ್ ತಿನ್ನೋಡು ಆಸೆ. ಅಂಚ ಒಂದೇ ಒತ್ತಾಯ ಮಂತದ್ದು 500 ತೊಂಡೆ. ಈತ ಕೇಕ್ ತೋಡಿ ಈತನ ಉಂಟು ಕಲ್ಕೊಚ್ಚಿ ಕೇಕ್ಗೆ ತಾಪುಣ ತೋಡು. ಎನ್ನೊಟ್ಟಿಗೆ ಏನ ಪಾರ್ಟ್ನರ್ ಲೊಲ್ಲೇರ ಅತ ಬುವಿ? ಕೇಕ್ ಬೋಡ ಇರೇಗ ಬೊಕ್ಕ ಕಿನ್ನಿ ಜೈದೇರು ಪಕ್ಕ ಪೋದಿತ್ತೆ. ಮಂಜೂರು ಪೋಡು ಕೇಕ್ ಉಂಡ ತೋಡು ಬಲ್ಲಿ ನಮ್ಮ ಪೋದು ಬಕ್ಕ. ಕೇಕ್ ಪತ್ತೊಂದು ಬತ್ತ ದಾಗುತ್ತೊಂಡೆ. ಎಂಕ್ಲೆಗ್ ಜಸ್ಟ್ ಇಂಚನೆ ಕೇಕ್ ಬೋಡ ಏನತ್ತೆ ಪಂಡ ಎಂಕ್ಲೆಗ್ ತಿಂಡ್ರೆ ಆಸಾ ತಿನ್ನಕ್ಕೋಸ್ಕರ ಕೇಕ್ ಅಂತಿನತೆ. ಅಲ್ಪ ಉಂಡತೆ ನಿಕ್ಲೆ ಕೊಂಚ ಕಾಮಿಡಿ ಒಂದ್ ಅಲ್ಪ ಆರು ಮೆಸೇಜ್ ದಾದ ಬರೆಯೋಡು ಕೇನಾಗ ಎಂಗ್ ದಾಲ ಬೊಡ್ಚಿ ಬಂಡ್ರೆ ಎಡಾಯ್ಜಿ ನಾಚಿಕೆಂಡವೆ. ಐಕೆ ನೀಡು ದಾದ ಮೆಸೇಜ್ ಬರಪದೆಂದು ತೂಲೆ. ಕಾಮಿಡಿ ಆಪುಂಡು. ಇತ್ತೆ ಎಂಕ್ ನೆರಡಲೆ ಉಂಡು ತೂಲೆ ಅದ ಬುವಿ. ಬೊಕ್ಕೊಂಡತೆ ಒಂಜಿ ಕೇಕ್ಗೆ ಇಡೀ ಓಮಂಜೂರು ಒಂಚೂರು ಅಂಚಿಂಚಿ ಪೋಯೆ ಪಂಡ ಒಂಜಿ ಕೆಡಿ ಟೆಂಕ್ ಒಂಜಿ ಕೊಡಿ ಟೆಂಕ್ಲೆ ಬೊಡೈನ ಫ್ಲೇವರ್ ಇಜ್ಜಾಂಡ್. ಬೊಕ್ಕ ಒಂಜಿ ಕೊಡಿ ಕೇಕ್ ಒಂಚೂರು ಕಾಸ್ಟ್ಲಿ ಆಂಡ್ ದಾಂಡ್. ಎಂಕ್ ಹಾಫ್ ಕೆ ಜಿಗ್ 500, 560 ಅಂಚೆತ್ತನ್ ಬೊಡ್ಚಿಂದಾಂಡ್. ಬರ್ಡೇ ಪೂರ ಇತ್ತು ನಾನು ಒಂಜಿ ಓಕೆ ನಮ್ಮ ಮಾತು ಕೊಡ್ತಿದ್ದೆ ತೊನ್ನ. ಜಸ್ಟ್ ನಮಕ್ ನಮಕ್ ತಿಂಡ್ರೆಗೋಸ್ಕರ ನಮ್ಮ ಈತೀತು ಕಾಸ್ಟ್ಲಿ ಕೊಡ್ದೆ ತೊನ್ನದ ಅದೇ. ಬೊಕ್ಕ ಐಕೋಸ್ಕರ ಒಂದು ಒಮಂಜುಡು ಬ್ರ್ಯಾಂಡ್ಸ್ ಕಂತೀನಿ 400 ಪೋಯಿ. ನನ್ನ ರಪ ರಪಕ ಕಟ್ ಮಲ್ಪುನು ತಿಲ್ಪುನು. They cake ತಿಂಡ್ರೆಂದು ಮುಲ್ಪೊರ್ತಿ ರೆಡಿ ಆದ ಕುಲ್ದಲು ತೂಲೆಗೆ. ಮೊರೆನಿ ಬೋವಿನ ಬರ್ಡೇಗ್ ರಡ್ಡರ ಕೆ ಜಿದ ಕೇಕ್ ಮಲ್ಪದ. ಒಂಜಿ ತುಂಡುಲ ತಿಂಡ್ರ ತಿಕ್ ಜದಕ ಆಲೆ ತಿಕ್ಕದನು ಓಡೆ ಆಲ್ ತಿಂತಲ್ ಓಲ್ಲ ತಿಂತಲ್. ರಡಿಗಿಲ್ಲ ಅಕ್ಕನೆ ತಿಂತಲ್ ಗೆಲೆ ಅಲ್ಲ ಬೂವಿ? ಅವು ಕೊರ್ದು ಬೊಕ ಇಂಚ ಪುರ ಅದನ್ನ ಒಂಚೂರು ಒಂಚೂರು ಒರಿದಿತ್ತನು. ಎಂಕುಲು ತೂನಾಗನೆ ಅರ್ಧಂಬರ್ಧ ಮಿತ್ತನ ಅದಕ್ಕ. ಓಕೆ, ನನ್ನ ಕೇಕ್ ಕಟ್ ಮನ್ಪುಗ. ಕೇಕ್ ದಾದ ಮೆಸೇಜ್ ಉಂಡು ತುಲೆ. ಜಾಲಿ ಉಂಡಿತ್ತೆ ತುಲೆ ಗೈಸ್. ಮೊಲೆನ್ ತುಲೆಗೆ ಮೊಲೆನ್ ತುಲೆ ಮನ್ಪುಂದುಲೆ. ಈತ ನಮ್ಮ ಕೇಕ್ ಓಪನ್ ಮನ್ಪುಗ. ಕೇಕ್ ಓಪನ್ ಮನ್ಪೆ ದಾದ ಗೊತ್ತುಂಡೆ? ಶಿವ್ ಜೈದೇರು ಕಿನ್ನಿ ಅಂಚ ಕಿನ್ನಿ ಲಕ್ಕಡದಕ್ಕ ಪನೊಂದುಲ್ಲೇರು ಗೈಸ್. ಮುಲ್ಪ ಮಮ್ಮಿಲ ಕುಲ್ದೇರು. ಮಮ್ಮಿನ ನೆಟ್ ಪಿನ್ನು ತುಲೆ ಅಂಗಿಡು. ಇನಿ ಇಂಕ್ಲೆ ಸ್ಪೆಷಲ್ ದಾದೆ ಗೊತ್ತುಂಡೆ? ಬುವಿನಕುಲು ಬೈದಿನ ಲೆಕ್ಕೊಡು ಎನ್ನ ಮೊಬೈಲ್ ಒಂಚೂರು ಡಿಸ್ಪ್ಲೇ ಪೋತುಂಡವೆ ಗೈಸ್. ಆಯ್ ಪಂಡ ಯಾನ್ ಮುರಣಿ ಬನ್ನಗುಂಡತೆ ಅಂಗಿದ ಪಾಕೆಟ್ ಹಿಡ್ದು ಒಂದು ಬೈದಿನಿ ಮೊಬೈಲ್ ಯೂನಿಫಾರ್ಮ್ದ ಕಿಸೆಟ್ ಮೊಬೈಲ್ನ ದೀದು ಗಾಡಿಡ್ ಬನ್ನಾಗ ಒಂಜಿ ಅಂಶದಲ್ಪ ಎನ್ನ ಮೊಬೈಲ್ ತಿರ್ತು ಬುಂಡು, ಕಿಸೆಟ್ ತಿರ್ತು ಬೂಡ್ಲು. ಪೆಜ್ಜರೆಂದು ಪೋನಾಗುಂಡತೆ ಪಿರೋಡ ಹರಿತಲ್. ಪೆಜರೆಂದು ಪೋನಾಗ ರಿಕ್ಷಾದ ರೈತ ಮಿತ್ತು ಪೋಯಿನಿ. ಅಂಚನ ಡಿಸ್ಪ್ಲೇ ಪೋದು ಒಂದು ಹೊಸ ಡಿಸ್ಪ್ಲೇ ಪಾರ್ಪೈನ. ಒಂದು ಡಿಸ್ಪ್ಲೇ ಆತು ಡಿಸ್ಪ್ಲೇ ಉಂಡತೆ ಆತು ಶೋಕ್ ಇಜ್ಜಿ, ಕ್ಲಾರಿಟಿ ಆತ ಎಡ್ಡ ಬರೊಂದು ಇಜ್ಜಿ. ಎಂಕುಂಡತೆ ಗೈಸ್ ಕೇಕ್ ಓಪನ್ ಮನ್ಪುಗಂದು ಕ್ಯೂರಿಯಾಸಿಟಿ ರಾಯ್ ಗೊತ್ತುಂಡೆ. ಐತು ಉಲೈಡ್ ಉಪ್ಪುನ ಮೆಸೇಜ್ ತೋಷ್ಪಾಯಾರೆ. ಬಟ್ ಉಲೈದ ಐಟ್ ಉಪ್ಪುನ ಮೆಸೇಜ್ ತೂದುಂಡತೆ. ಒಕೊಂದ್ ಸೈಡ್ ನೆರ್ಪೆರೆ ನೆರ್ಪೆರೆ ಅಂದು ಪೋಡಿಗೆ. ಐಸ್ ಕ್ರೀಮ್ ಏಪಲ ತಿನ್ಪುಂಡು ಎಂಕುಂಡ ಕೇಕ್ ತಿಂಡ್ರೆ ಆಸೆ ಆಯ್ತೀನಿ. ಕೇಕ್ ತಿಂಡ್ರೆ ಆಸೆ ಅನ್ನಾಗ ಕೇಕ್ ತಿನ್ನೋಡು. ಎಂಗುಣತೆ ಎಂಡ ಕಾಸು ಇಜ್ಜಾಂಡ್ ಗೈಸ್, ಸೀರಿಯಸ್ ಸತ್ಯ ಎಂಡ ಕಾಸು ಇಜ್ಜಾಂಡ್. ನಮ್ಮ ನಮ್ಮ ದನಿ ಪಿರೋಡು ಕುಲ್ದಿರ್ತುಲೆ ಅರೆಡ ಕಾಸ್ತೆ ತೊಂದು ಸ್ಯಾಕದು ಕಂತೀನಿ. Thank you ಮಲ್ಲಿಗಕ್ಕ. ಓಯ್ ಮಲ್ಲಿಗಕ್ಕ. ಆರು ಎಂಕು ಎಂಕು ಕೇಕ್ ತಿಂಡ್ರೆ ಆಸೆ ಆಯ್ತು ಬಂದಾಗ ಕೊರ್ನ ರೀಸನ್ ಉಂಡು. ದಾಪಂಡ ಎಂಕ್ ಓಲ ತಿಂಡ್ರೆ ಆಸೆ ಆಪುಂಡು. ನಾನು ಇಡೇ ಊಟ ಬಂತಿದ್ದಿ. ಅದೇ ಫಸ್ಟ್ ಟೈಮ್ ಕೇಕ್ ತಿಂಡ್ರೆ ಆಸೆ ಆಯ್ತು ನಂಗೆ. ಬನ್ನಿ ಬರ್ಡ್ ಬುವಿನ ಬರ್ಡೇ ವ್ಲಾಗ್ ಉಡ್ಲ ಇಂಚಲ ಮೊಲೆಂತು ಓಡು. ಅಯ್ಯೋ ಬರ್ಡೇಗಾಲಂತಲೇ ಓ ಮುಸುಂಟೆ ಎಬೆ ಎನ್ನ ಮರ್ಯಾದೆ ಅಲ್ಲೆಡ್ದು ಇರೆಡ್ದು ಬೋಲ್ದುಲ್ಲ ಯಾನು ನಂದಂದು ಮೇಕಪ್ ಮಲ್ದಿ ದಾದ ಮೇಕಪ್. ಲಿಪ್ಸ್ಟಿಕ್ ಮಾತ್ರ ಪಾರ್ದೀನಿ, ಪೌಡರ್ ಪಾರ್ದಿಜಿ. ಕ್ರೀಮ್ ಲ ಪಾಡ್ದಿಜಿ ಮೆರೆನ್ ತುಲೆ ಬುರಣಿ ಬುವಿನ ಬರ್ಡೇ ತಾನೆ ಮೆರೆನ್ ತೂದಿತ್ತು ನಿಕ್ತಲೆ ಬರೋ ಮೆರೆನ್ ತುಲೆ ಐಸ ಅಂಚ ಇನಿ ಇನಿ ಸ್ಪೆಷಲ್ ದಾದೆ ಗೈ ಇನಿ ಎಂಕ್ಲೆ ಸ್ಪೆಷಲ್ ದಾದೆ ಗೊತ್ತುಂಡೆ. ಬುವಿ ಕೋಡೆ ಕಾಲ್ ಮಲ್ತದು ಎಂಕುಲಿ ಇನಿ ಬರ್ಪ ಚೀಚಿ ಇಂಕ್ಲೆ ಬಿರಿಯಾನಿ ಮಲ್ಪ್ಲೆ ಬಂದಿತ್ತಲ್ಲ. ಅಂಚ ಇನಿ ಬಿರಿಯಾನಿ ಮಲ್ದಿನಿ. ಬಿರಿಯಾನಿ ಮಲ್ದಿನ ಲೆಕ್ಕುಡು ಎಂಕ ಆಸೆ ಇನಿ ಕೇಕ್ ತಿನ್ಕ. ಐಕೋಸ್ಕರ ಇನಿ ಕೇಕ್ ಅಲ್ಲ, ಬಿರಿಯಾನಿ ದೊಟ್ಟಿಗೆ ಬಿರಿಯಾನಿ ಮಲ್ದಿನಿ ಯಾನ್ ಅತಯ್ಯ. ಬಿರಿಯಾನಿದ ರೆಸಿಪಿ ಪಾಡ್ದಿಜಿ, ದಯ ಗೊತ್ತುಂಡೆ. ಎಂಜ ಯಾನು ಎಂಜ ಯಾನು ಬಿರಿಯಾನಿ ಮಲ್ದಿನಿ ಯಾನ್ ಬಂಗ ಬತ್ತದು. ಐಕೆ ನೀರುಳ್ಳಿ ಪೂರ ಮೂರ್ದು ಕೊರ್ನಿ ಎನ್ನ ಮಮ್ಮಿ ಅಕ್ಕ ಒಂಜೆ ಇಕ್ತೀನಿ. ಆ ಬಾಲೆನ್ ಪತ್ತೊಂದು ಅಂಚಿ ಇಂಚಿ ಪೋಂದಿತ್ತಲ್ಲ ಆತೆ. ಕುಡರ ಬನ್ನಿಗೆ. ಹಾಂ, ಆಯ್ದಕ್ಕ ಮೊಲೆಗ್ ಏ ಮೊಲೆಗೊಂಜಿ ಬಿರಿಯಾನಿ ತಿನ್ಪೇರೆ 500 ರೂಪಾಯಿ ಖರ್ಚಾಡು. ಆಯ್ಕೆನೆ ನಮ್ಮಡ ಪಿಂಕೈನ 500 ರೂಪಾಯಿ. ಅಯ್ಯೋ, ಅಮ್ಮೇರ್ಲೊಂಜಿ ಬೈದು ನೆಡ್ಡಾತು. ಕಿನ್ನಿ ಜೆ ಕಿನ್ನಿ ಲಕ್ಕ ಲಕ್ಕ ಐತೆ. ಕಿನ್ನಿನ್ ಲಕ್ಕಗ ಚೊರೆ ಕಟ್ಟುವಲ್ಗೆ ಬೊಕ್ಕ ಚೊರೆ ಕಟ್ಟಲ್ದ ಕೋಡ ರಾತ್ರಿ ಜೆಪ್ಪುನಾಗ 12 ಗಂಟೆ ಕರೀದು ಜಾಲು ಲಕ್ಕವು ಉಂತುಲೆ ನಿಕ್ಲೆ ಕಿನ್ನಿನ್ ತೋಷ್ಪವೆ ಉಂಟುಂಟು ಕಿನ್ನಿ ಆನೆ ನಿದ್ದೆ ಉಂತುಯ. ಗೈಸ್, ಉನಿ ಆನೆ ಮಲ್ದಿನಿ ಶೋಕಾತನೆ ಬುದ್ಧನ. ಉಂಟು ಉಂಟು ಉಂಟು. ಗೈಸ್, ಉನಿ ಆ ಮಲ್ದಿನಿ ಬುದ್ಧನ ಶೋಕಾತನೆ. ಗುಡ್ ಮಾರ್ನಿಂಗ್ ಕಿನ್ನಿ, ಸ್ಮೈಲ್ ಸ್ಮೈಲ್, ಒಂಚೂರು ಸ್ಮೈಲ್ ಮನ್ಪುಳೆ. ದಾದೆ ಕೇಕ್ ಬೊಡೇರೆಗ ಬಲೆ. ಪಾಪ ಕಿನ್ನಿ ಲಕ್ಕಿನತ್ತು ಮೋಲು ಇಂದು ತೂಲೆ. ಲಕ್ಕಿನತ್ತು ಮೋಲ್ ಲಕ್ಕೈನಿ. ಕೇಕ್ ಉಂಡು ಏರ್ನ? Happy birthday Chia, ಏರ್ನ happy birthday? Happy. Chiyan happy ಉಂಟು ಇರೆಗ ಅಮಸರ ದಾನೆ ಬಂಗಾರ ಅರೆ ಮೋನೆ ದೆಕ್ಕದ ಬಲೆಗೆ ಫೇಸ್ ವಾಶ್ ಮನ್ಪದ ಬಲ್ಲೆ. ಗೈಸ್, ಇತ್ತೆ ಕೇಕ್ ಓಪನ್ ಮಲ್ಪುಗ. ಬಾಬಾ ಪ್ಯಾಕೆಟ್ ದೆಪ್ಲೆ ಮಗ. ಮಮ್ಮಿ ಒಂಚೂರು ದೆಪ್ಲೆ ಮಮ್ಮಿ, ತೊಟ್ಟೆ ಓಪನ್ ಮನ್ಪ್ಲೆ. ಆಯ್ತು, ಚೀ ಕೂಚಿಲೆ ಅರೆ ಓಪನ್ ಅನ್ಪ ಪರಿಪಲಿತ್ತೆ. ಪೊಕಾಡೆ ಮರ್ಲು ಕಟ್ಟಿಂಗ್ ಕೇಕ್ ದಾದ ಅಲ್ಲ. ಕ್ಯಾಂಡಲ್ ಬೈದಿನಿ ಪರ ಆರು ಕ್ಯಾಂಡಲ್ ಐಟೆ ಬೈದಿನಿ, ಕ್ಯಾಂಡಲ್ ಬೈದಿನಿ ಆವಲಿ. ಓಪನ್ ಅನ್ಪಿಗೆ ನ ಮುಲ್ಪ ಮುಲ್ಪ ಕಟ್ ಮನ್ಪು, ಮುಲ್ಪ ಕಟ್ ಅನ್ಪು. ಅಂಚತ್ ಉಂಟು they. Guys, message ತುಲೆಗೆ. Happy birthday mummy. Guys, message ತುಲೆ happy birthday ದಾದಶಿ ಭುವಿ. ಹ್ಞೂ ಇಂದೇ ಬರ್ತ್ಡೇ ಅಂಕ್ಲ ಮಮ್ಮಿನ ಬರ್ತ್ಡೇ ಅದೇ. Mummy, happy birthday to you. ಉಂತುಲೆ ಅನ್ನಿತ ಸ್ಟೋರಿ ನಿಕ್ಲೆ ಒಕ್ಕ ವನ್ಪೆ ಬುಡ್ಪು ಜಲ ಎಂಕ್ಲ ಕಿನ್ನಿ ಕಟ್ ಮನ್ಪ್ಲೆ ಬತ್ತೆ ಪಲ್ಲೆ ಬೂಯಿ. Happy birthday to you mummy. ಕಿನ್ನಿ ಮನೋಜಿ mummy, happy birthday to mummy, happy birthday to you mummy, happy birthday to you. ಐಸ ಯಾನು ಯಾನೋಲ ಕಟ್ ಮನ್ಪುಜೇರ ನಮ್ಮ ಸುಂಡಕ್ ಬರಂದಿನ್ನಿ ಎಂಗಿನ വേറെ ಆ ಮಮ್ಮಿ ಇರ್ನ ಬರ್ತಡೆ ಖುಷಿ ಆಡಿ ಆ. ಗೈಸ್, ಮಕರ್ದಾಗ ಗೊತ್ತುಂಡೆ. ಮಮ್ಮಿ ಖುಷಿ ಆಡಿ ಮಮ್ಮಿ ಇಂಡೆ ಪಲ್ಲಿ. ಇರ್ನ ಬರ್ತಡೆ ಮಕರ್ದಾಗ ಗೊತ್ತುಂಡೆ ಅಲ್ಪ ಕೇಂಡೆ ಮೆಸೇಜ್ ದಾಲ ಬರ್ರೆ ಬರೆಯರುಂಡ ಅಂತ ಕೇಂಡೆ. ಎಂಕ ಹಾಕುದು ನಿಂಕ ನಾಚಿಗೆ ಹಿಡ್ದ ಕಾಸು ಕೊಡ್ತೀನಿ ನೀರದ ನೀರದ ಅದಕ್ಕೆ ಸ್ಪಾನ್ಸರ್ ಮಂದಿ ನೀರದೆ ಮಮ್ಮಿ. ಯಾಕೆ ಇರ್ನ ಬರ್ತೀರಿ ನಿಮ್ಮ ಮನ್ಪುಗನ್ ಮೊಗಲ್ ಮಕ್ಕದ ಗೊತ್ತನೆ ಮೆರ್ನ ಇಯರ್ ಮಾತ್ರ ಗೊತ್ತು ಮೇರೆಗೆ. ಆಯ್ತು, ಬರ್ತ್ಡೇ ಬರ್ತ್ಡೇ ಬಂದು ಗೊತ್ತಿದ್ದಾರೆ. ಐಕ್ ಇನಿ ಇಂಕುಲು ಸೆಲೆಬ್ರೇಟ್ ಮಾಡ್ತೀನಿ ಬರ್ತ್ಡೇ. ಇನಿ ಸೆಲೆಬ್ರೇಟ್ ಮಾಡ್ತೀನಿ ಅತ್ತು. ಆಕ್ಚುಲಿ ನೆಕ್ಸ್ಟ್ ಇಯರ್ ಇಂಕ್ ನೆನಪು ಪೂಜೆ ಏಪ ಮಲ್ದಿನಿಂದು. ಇನಿ ಇಂಕ್ಲೆಗ್ ಆಸೆ ಇನಿಕ್ ಕೇಕ್ ಅಂತೀನಿ. ಆಡಲಾರು ಕುತ್ತೊಕ್ಕೊಲೊಂದು ಕಟ್ ಮನ್ಪುಂದುಲೆಗ್. ಅಯ್ಯೋ ಅಯ್ಯೋ ದೇವ ಪಾಪ ಮಮ್ಮಿ ಗೊಂಜಿ ಖುಷಿಯೇ. ಅದೇ ಮಮ್ಮಿ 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 ಗೊಂಜಿ ಖುಷಿಯೇ. ಅಂದ್ ಬೂ ಅಂಚ ಮನ್ಪರ ಬಲ್ಲಿ ಅದೇ ದಾಲ ಮುರಣೆ ಆಯ್ನಾತ ಎನ್ನ ಆಯ್ನಾತ ಎಂಕ್ಲ ಪುರ ಆಂಡತೆ ಎಂಕ್ಲ ಪುರ ಗೊತ್ತುಂಡತೆ. ಹಾ 500 ರೂಪಾಯಿ ಮೊಲ್ಲ ಮೊಲ್ಲ ಎಲ್ಲಂಜಿ ಮೊಲ್ಲ ಬರ್ತಡೆ ಉಂಡು. 500 ರೂಪಾಯಿ ಕೊರು ಕೇಕ್ ಅನಕ ಅಂದು ಉಂದು ದಾದಾ ಬಾಬಾ ಮಸ್ಕ್ ಮೇಲನ್. ಚಾಕ್ಲೇಟ್ ಪೂರ ತಿಂದ. ಅವು ತಿಂದ ಅನ್ನದ ಅಂಚವು ಅವು ಚಾಕ್ಲೇಟ್ ಚೀಪ್ ಆಗ್ತದೆ. ಅತ್ತೆ ಮಮ್ಮಿ ಬರ್ತಡೆ ಎತ್ತನೇ ವರ್ಷ ಮಮ್ಮಿ ಬರ್ತಡೆ ಇರ್ನ? ಅರ್ಧ ಕೆಜಿ ಕೇಕ್ದ ಮರ್ಡರ್ ಅದು ಬಂಜಿ ಪೋದು ಖಾಲಿ ಅದ. ದೀಕ್ಷೆ ಬೊಕ್ಕ ಗುಡ್ಚ. ಆ. ಬೊಕ್ಕ ಗುಡ್ಚ. ಯಾವ ಹೊರಟೆ ಯಾವ? ಈಟ್ ಬಂತ. ಏನ್ ತಿಂದೈ? ಅರ್ಧ ಕೆಜಿ ತಿಂದೆ, ಅರ್ಧ ಕೆಜಿ ಅರ್ಧ ತಿಂದೆ. ತಿನ್ನಿ. ದನಿ birthday girl, birthday girl, birthday girl. Birthday girl, birthday girl, birthday, birthday girl. ಚಿಯಕ್ಕನ್ ಚಿಯು ಬರ್ಡೇನೆ ಏನ ಬರ್ಡೇ? ಆ ಅತ್ತನ ಬರ್ಡೇ ತೇರ್ನ ಅಮ್ಮಮ್ಮನ. ಎನ್ನ ಬಲ್ಲೆ ಎನ್ನ? ಅಮ್ಮಮ್ಮನ. ಚಿಯನ ಬಲ್ಲೆ ಚಿಯನ. ಏನ ಬರ್ಡೇ? ಇನ್ನ ಬರ್ಡೇನೆ ಕೇಕ್ ತಿನ್ನರೇನ ನಿದ್ದಾಂಡೇರ್ನ ಕಿನೆ ಕೇಕ್ ತಿಂದು ಆಸೆ ಪೂರ ನೆರವೇರು. ನನ್ನದಾದ ಮಲ್ಪು ನಂದಾದ ಅನ್ಕುನಿ ಏಮಿ ಕೇಕ್ ಈ ತೋರಿನ್. ಇದು ನನ್ನ ಪಪ್ಪ ಎನ್ನ ಪಪ್ಪಗೊಂದು ಕೇಕ್. ಅಕ್ಕನಕ್ಲು ಪೋಪು ನಿತ್ತೆ ಅದ ಅಕ್ಕನಕ್ಲು ಪೋಪು ನಿತ್ತೆ ಮೊಲೆಡ್ದು ಬುವಿಯ ಒಲಿ ಮೋಲೊಂಜಿ ಪಾತೆರುನು ಸಮೇತ ಇಜ್ಜಲ್ ವೇಸ್ಟ್ ಫೆಲ್ಲೋ. ದಾ ಅಪ್ಪೆಲ್ಲಾರ್ದು. ಅಯ್ಯೋ ಪಾಪಯ ಬಾಬಾ ತುಲೆ ಜೀಜು ಬತ್ತೀರ್. ಉಂದಾ they ಬಾಯ್ ಪಾಪುನೆ ಜೀಜು ಬತ್ತೀರ್ ಜತಿ ತರ ಅಂದತೆ. ಕಾಲು ಅರ್ಧ ಎತ್ತೀನಿ ಅಕ್ಕನ ಫೋನ್ ಮಾಡ್ತು ಅಕ್ಕ ನೀರು ಹತ್ತೀನಿ. ಕಿನಿ ಪೋಪುನೆ ಟಾಟಾ ಬಪ್ಪುಚಾರ ಇಲ್ಲಾಗ ಡ್ಯಾಡಿ ಬರಡಿಲ್ಲ ಪಪ್ಪ ಬರಡಿಲ್ಲಾಗ. ಎಂಗ್ಲ ಮುಲ್ತೆ ಪೋಪಿನಿ. ಪಪ್ಪ ಬರಡು. ಎಂಗ್ಲ ಮುಲ್ತೆ ಪೋಪಿನ ಅಲ್ಲ ಮುಲ್ತೆ ಪೋಪಿನ ಬರ್ಪಿನ ಮುಲ್ತೆ. ಓಂಡು ವರ್ಷ ಓಳ್ ವರ್ಷ ಬೈದಿಜಿ. ಬಾಯ್. ಪಪ್ಪ ಬತ್ತೀನಿ ಬತ್ತೀನಿ ಪೊಣ್ಣು ಅಲ್ತುರ್ದೆ ಬಲಿಪುನು ಬರ್ಚಿಗೆ ಬರ್ಪುನ ನನ್ನ ಪೋಪುನ್ ಬುವಿನ ನನ್ನ ಬೋರ್ ಅತ ಬುವಿ ನನ್ನ ಬೋರ್ ಆಪುಂಡು ನನ್ನ ಬೋರ್ ಆಪುಂಡು. ಗಾಡಿ ಬರ್ತೀನಿ ಅಲ್ಪಡ ಹೋಯಿ ಇಲ್ಲ ನಮ್ಮ ಹೋಯ್ನಮ್ಮ. ಬಲೆ ಅಮ್ಮ వచ్చి. ಅಮ್ಮ ಬಚ್ಚ ನಿಕ್ಕ ಅಮ್ಮ ಬಚ್ಚ. ಪೋಯಿನಿ ಕುದುರೆ ಅಂದೆ ಆ ಬುಪ್ಪುಜ ಎಂಕುಲ್ ಬುಪ್ಪುಜ. ಮಮ್ಮಿನ ಬರ್ಡೇ ಅತಿ. ಹಾ. ಪಂಡ್ರಜ್ಜ. ಐಕತ ಬಿರಿಯಾನಿ ಪುರ. ಮಾರ ಹೆಂಗ್ ಒಂದು ಮಾರ ಗೊತ್ತಿದೆ ಬರ್ತೀನಿ ಅದು. ಈ ರೀತಿ ವಿಶ್ ಮನ್ಪ್ಲೇರಿ ತೂಲಿ. ಸತ್ಯ ಇರ್ಬೋಡಿಂದ ತೂಲೆ ವಿಡಿಯೋ ತೂಲೆ ಭೂಮಿ ಕೇಕ್. ಒಂದು ಹೌದಾ ನಮ್ಮ ಕಟ್ ಮಾಡ್ತೀವಿ. ಆಮೇಲೆ ಮತ್ತೆ ಮಧ್ಯಾಹ್ನ ಮತ್ತೆ ಪೋತೇರು. ಆಮೇಲೆ ಯೂಟ್ಯೂಬ್ ನಮ್ಮೇಲೆ ಖುಷಿ ಆಗ್ತದೆ. ಮೋಯ್ ಮೋಯ್. ಕೇಕ್ ಕಟ್ ಮನ್ಪ ಮಮ್ಮಿಗ್ಲ ಗೊತ್ತು ಜಿ ಸರ್ಪ್ರೈಸ್. ಮುಕ್ಕಲ ಐಕು ಬೈದಿಲ್ಲ. ಎಂಕ್ಲಿಗೆ ಕೇಕ್ ತಿನ್ನೋಡು ಆಸೆ ಅಂಡ ಹಾ ಎಂಬು ಇಡ ಬನೊಂದು ಎಂಕ್ ಕೇಕ್ ತಿನ್ನೋಡುಂದು ಐಕ ಮಮ್ಮಿಡನೆ ಕಾಸು ಪಿಂಕ ಇನ್ ಕಂತೀನಿ ಅಲ್ಪ ಕೇಕ್ ದಂಗಡ್ದ ಐಕೆ ದಾದ ಬರಿ ಒಡುಂದು ಐಕೆ ಹ್ಯಾಪಿ ಬರ್ಡೇ ಮಮ್ಮಿ ಬರಲೆ ಮಮ್ಮಿಗೆ ಮುಲ್ಪನೆ ಗೊತ್ತು ಪಕ್ಕಡ ವಿಶ್ ಮನ್ಪ್ಲೆ ದಾದನ್ ಪಡ್ತುಕ ನೆನಪಿರ್ತದೆ. Wish happy birthday ಅಂತ. ಕೇಕ್ ಕೇಕ್ ಅಂತ ಪಾಡ್ದಲ್ಲ, ಸ್ಟೇಟಸ್ ಪಾಡ್ದಲ್ಲ, ವಿಶ್ ಹ್ಯಾಪಿ ಬರ್ಡೇ ಮಮ್ಮಿ ಅಂತ ಪಾಡ್ದಲ್ಲ. ಜೀಜು ವಿಶ್ ಅಂತ ಜೀಜು ಪಾಪ ಎನ್ನ ಜೀಜು ಬತ್ತಿನ ಅಕ್ಕನಕ್ಲೆಲ್ಲ ತೂಪಾರ ನರೆ ಬೆಲೆ ಬೆಲೆ ಕೊರ್ನಿ ತುಲೆ ಪಾಪ ತಾರೈ ಕಲಯರೆ ಚೂರ್ ತಿನ್ಪೇರು ಚೂರ್ ಕಾಣ ಇಲ್ಲ ಕಾಣ ಪೀಸ್ ಆ ಪುಡಾದ ನಾಂದತೆ. ಮಮ್ಮಿ ಆಯ್ತು ಪಿರಾದ ತಾಳೆ ಕಾಲೆ. ಮುಸುಲಂಗಿ ಉಲ್ಟಾ. ಉಲ್ಟಾನಾ? ನೇ ಗೈಸ್, ಈತ ತಾರೈ ಪೇರೆ ದಾಂಡ್ ತಾರೈ ಕಲೆ ದಾಂಡ್ ಜೀಜುನ ಪಾಪ ಬೆಗ್ಗರ್ದೇರು ಬತ್ತದೊಂಜಿ ಜ್ಯೂಸ್ಲ ಕೊಡ್ತುಜಿ ಜೀಜು ಬತ್ತೀನಿ ಪೋಲೆ ಜೀಜು ತಾರೈ ಕಲೆಯರ ಕಡಪುಡ್ನಿ. ಆಂಡೆ. ಪಾರ್ದೇರು. ಯಾವ್ಯಾ ಪಾಪ? ಗೈಸ್, ಎಂಕ್ಲೆ ಇಲ್ಲ ಗುಂಡತೆ ಒಂಜಿ ಬಿನ್ನೇರು ಬೈದೇರು ನಿಕ್ಲೆ ತೋಷ್ಪವೆ ಬಿನ್ನೇರ್ನು. ಪಾಪ ಗೊತ್ತಿಜ್ಜಂದೆ ಮಮ್ಮಿನ ಬರ್ತ್ಡೇ ಸೆಲೆಬ್ರೇಟ್ ಮಂತತೆ ಐಕ್ ಮಮ್ಮಿಗೆ ಬಿನ್ನೇರು ನಿಂದೆ ಹಿಂದೆ ಬಿನ್ನೇರು ಗೂಡಿನಲ್ಲಿ ತೂಲೆ. ದಾದಪ್ಪು. ಎಲಿ ಗೂಡುಡು ಬೂರ್ದಿನಿ ಮಮ್ಮಿ ಇರೇಗ್ ಬರ್ಡೇ ಗಿಫ್ಟ್ ಕೊರಡತೆ ನೇ ತಾಂಗ್ಲೆ ನೇ ನಿಮ್ಮ ಮಮ್ಮಿ ಗಿಫ್ಟ್ ಬರ್ಚೆ ಮಮ್ಮಿ ಮನಿ ಪೂಜೆರ್. ಗೂಡುಗು ಎಲಿ ಬೂರ್ದುಂಡು ಯಾಪ ಬೂರ್ನಿ ಅಂತ ಎಕಡೆ ಬೂರ್ನಾ ಎಕಡೆ ಬೂರ್ನಿಗೆ ಇಂದೇ ಎಲ್ಲಿ ಬೋಡ ಎಲ್ಲಿ ಬೋಡ ಬಚ್ಚೆ. ಎಲ್ಲಿ ಬೇಡ ಇಲ್ಲದೆ. ಮಮ್ಮಿ ಆ ಎಲಿ ಮಮ್ಮಿ ಎಲ್ಲಿಂದ ಅನ್ಪುನು? ಎಲ್ಲಿದೆ ಚಿಲ್ಲಿ ಉಂಟು ನಡಿ. ಎಬಿ ಎಲಿತ ಚಿಲ್ಲಿಗೆ ಮಮ್ಮಿ ಎಲ್ಲಿ ದಾದ ಅನ್ಪುನು ಮಮ್ಮಿ ಮಮ್ಮಿ ಎಲ್ಲಿ ದಾದ ಅನ್ಪುನು ಆಯ್ನ ದಾದ ಅನ್ಪುನು. ಇರುವಂತ ಕಜಿಮ್ ಅಂತ ಕೊರ್ಪುನಿ. ಕುಚ್ನೆ ನೇ ಪಪ್ಪ ಮಮ್ಮಿನ ಬರ್ಡೇ ಐತಿ ಅಂದೆ ವಿಶ್ ಮನ್ಪ್ಲೆ ಪಪ್ಪ ವಿಶ್ ಮನ್ಪ್ಲೆ ಮನ್ಪೆ ಕುಡರ ವಿಶ್ ಮನ್ಪ್ಲೆ. Happy birthday to ಬಲ್ಲೆ wish happy birthday. Happy birthday to ಹೌದು ಹೌದು ಮೊದಲು ತಾತಾಗೆ ನಿಜ ಕೇಕ್ ಕೊಡ್ಲಿ. ಅಂತೆ. ಕೇಕ್ ಕೊಡ್ಲಿ. ಹ್ಯಾಪಿ ಬರ್ತ್ಡೇ ಶಾಲಲಾಲಾ ಹ್ಯಾಪಿ ಬರ್ತ್ಡೇ. ಒಂದು ಪೀಸ್ ಬಾಯಿ ಬರ್ಲಿ. ಅತ್ತೆ ಇರೇ ಗೊತ್ತು ಜರ್ನ ಬರ್ತ್ಡೇ ಅಂದು ಬಕ ಬಿರಿಯಾನಿ ಪೂರ ಹೇಗೆ ಮಂತೀನಿ ಅಂದ. ಯಾ ಗೊತ್ತಿದೆ ಬಾಯ್ ಬರಿಯಾ. ಐಸ್ ಐಸ್ ಸಬಾಸ್ ಐಸ್ ಕಿನಿ ಐಚ ಪಲ್ಲೆ ಕಿನಿ. ಇದೆಲ್ಲ ಇದೆಲ್ಲ. ಕೈತಲ್ ಪಲ್ಲೆ ಏರ್ ಪನ್ನೀತೆ ಮಮ್ಮಿನ ಬರ್ತ್ಡೇ ಅಂದು ಪೊಕ್ಕಡೆ ಬರ್ತ್ಡೇ ಮಮ್ಮಿನ ನೇ ಬರ್ತ್ಡೇ ಅತ್ತು ಕೇಕ್ ಹೆಂಗ್ ತಿನ್ರ ಸ್ಯಾಂಡ್ ಐಕಂತೀನಿ ಐಸ ಅತ್ಯ ಮಮ್ಮಿ ನೆನಪಂದಿರ್ನ ಬರ್ತ್ಡೇ ಏನತ್ತೆ ಧರ್ಮಗು ನೇ ಮಮ್ಮಿ ಅರೆ ನಾಚಿಗೆ ಬಿಂದು ಲಗಿದೆ. ಒಂದು ಗಮ್ಮತ್ ಮಾಡ್ಕೊಂಡಿತ್ತು ಮಾತ್ರ. ಅದು ವಿಷಯ ವಿಷಯ ಎಂಕ್ಲಿಗ್ಲ ಗೊತ್ತಿಜ್ಜಂಡು ಭುವಿ ಬಾಯ್ ಪಿದಡ್ನೆ. ಯಾವ ಚಡ್ಡಿ ಅವು ಹೋಗಿ ಗಾಡಿ ಹೋಗ್ಲಿ ಬಲ ಅಲ್ಲಪ್ಪ. ಬಾಯ್. ಬಾಯ್ ಬಾಯ್ ಬೂಯ್ ಬಾಯ್ ಬಾಯ್ ಅಕ್ಕ. ಯಾಮಲ್ ಕೊಲ್ಲು ನಿಂಗೆ ಹೋಗರ ಬಾಯ್ ಯಾಮರ್ ಯಾಮೂಲ್ ಜಪ್ಪು. ಗಾಡಿ ಗಾಡಿ ಬಿಡಿಯರ ಬೋರ್ಡ್ ಬಲ್ಲೆ, ಗಾಡಿ ಬಿಡಿಯರ. ಅಮ್ಮ ನಡ್ಬೋಲೆ, ಅಮ್ಮ ನಡ್ಬೋಲೆ. ಗಾಡಿ ಬಿಡಿಯರ ಬೋರ್ಡ್ ಬಲ್ಲೆ. ಯಾಮರ್ ನಿದ್ರೆ. ಕೋಚ್ ಮೋನ ಅವು ಬಾಯ್. ಬಾಯ್ ಬಾಯ್ ಭುವಿ. ಬಾಯ್ ಬಾಯ್. ಟಾಟಾ. ಬಾಯ್, ಟಾಟಾ. ನಾನೇಪ ಬಪ್ಪಾರ. ಮೊಬೈಲ್ ಚಾರ್ಜಿಂಗ್. ಹ್ಮ್. ಮಮ್ಮಿ. ಬಾಯ್ ಬಾಯ್ ಮಾತಿಲ್ಲ, ಬಾಯ್ ಮನ್ನೆ ಬಾಯ್. ಮಾತಾಡಗ್ಲ, ಬಾಯ್ ಬಾಯ್. ಬಸ್ಸಲ್ಲಿ ಕೊನೊಂದು ಎಂಕಲು ಎಲ್ಲ ಹಾ. ಕಟ್ಟಿ ಮಂತು ಸುಕ್ಕ ಮಂತು ತಿಂಪ. ಹ್ಮ್, ಬಾಯ್ ಬಾಯ್. ಹಾ, ಬಾಯ್. ಅಕ್ಕನಕ್ಲು ಪೋಯೆ ನನ ಊರು ನನ ಯಾನ್ಲ ವನಸ್ ಮಲ್ತು ಜೆಪ್ಪುನ್. ಸೊ ಈ ವ್ಲಾಗ್ ನಾನು ಇಡೇನು ಏನು ಮಂತೊಂದುಲ್ಲೆ guys. So bye, see ya, take care.